ನಮಸ್ಕಾರ ಮಾತೆರೆಗ್ಲ, welcome back to my YouTube channel. ಮಾತೆರ್ಲ ಎಂಚೆಲ್ಲರು? ಯಾನ್ ಸೌಖ್ಯಲ್ಲೆ ಪನಂದು ಇನ್ನಿತೊಂಜಿ ವ್ಲಾಗನ್ನು ಶುರು ಮಲ್ತೊಂದುಲ್ಲೆ. ಪಾಲೆದ ಕೆತ್ತೆ ಕೊಯ್ಯರೆಗ್ ಕೊಯ್ಯರೆ ಗೆಪ್ಪರೆ ಕಂದರ ಕಲ್ಲು ಕಲ್ಲುದ ಕೆತ್ತೆದಲ್ಕ ಕಲ್ಲು ಒಲೆತ್ತರ ಪಾದದ ಇಜ್ಜ. ಕೆತ್ತೆ ಎಂಕಲ್ ಪೋಯ್ಸಲ್ಲ ಕತ್ತಿಡಿಗೆ ಏಜಿತ್ತ ನೆನಪು ದಾಂತೆ ಚಲ್ಲ ಕಲ್ಲಡಿಗೆ ಎತ್ತಿ ನಾಯಿಲೆಲ್ಲ ಗೊತ್ತಾಗುತ್ತೆ ಕಷಾಯ ಆಗ್ತದೆ. ಪಾಲೆದ ಕೆತ್ತೆನ ಕೆತ್ತದ ಕನತೆರ್ ಮೇರ್. ಅಂಚನೆ ಆಟಿದ ಅಮಾವಾಸ್ಯೆ ಸುರುಕು ನಮ ದೇವೆರೆನ ಕೈ ಮುಗಿದು ದೀಪ ಪಾಡ್ದು ಅವೆಡ್ ಬೊಕ್ಕ ಕಷಾಯ ಒಂಜಿ ಪರ್ಕ ಪಂದ್. ಈ ಒಂಜಿ ಕಷಾಯ ಪನ್ಪಿನೆರ್ದ್ ಕೆತ್ತೆದ ಒಂಜಿ ಮರ್ದನ್ ಪರ್ಕ ಪಂದ್ ಎನ್ನುದು ಯಾನ್ ಸುರುಕಾದ್ ಕಾಂಡೆ ಲಕ್ಕಿನಾಲೆ ಮೀದ್ ಅವೆಡ್ ಬೊಕ್ಕ ಕೆತ್ತೆನ್ ಕೆಪ್ಪರೆ ಪೋನಗ ಯಾನ್ ವ್ಲಾಗ್ ಮಲ್ಪೊಡಾಂಡ್. ಅಂಚಾದ್ ಬೊಕ್ಕ ಬತ್ತುದು ಯಾನ್ ದೇವೆರೆ ದೀಪ ಪೂರ ಪಾಡ್ನಿ. ಅಂಚನೆ ಆಟಿದ ಅಮಾವಾಸ್ಯೆಗ್ ಯಾನ್ ಮಲ್ಪುನಂಚಿನ ಕೆತ್ತೆದ ಮರ್ದ್ ದಾಲ ಮಾತೆರೆಗ್ಲ ಗೊತ್ತಿಪ್ಪು. ಅಂಚನೆ ಈ ಒಂಜಿ ವ್ಲಾಗ್ಲ ಒಂತೆ ತಡಾದ್ ಬರ್ರೆ ಪೋದು ನೆತ್ತ ದಾಲ ಯಾನ್ ವಿವರಣೆ ಮಲ್ತೊಂದಿಜ್ಜಿ. ಅಂಚ ವರ್ಷಲ ನಮ ಇಂಚ ಕೆತ್ತೆದ ಮಲ್ಪುವ ಮರ್ದ್. ಅಂಚನೆ ಈ ಒಂಜಿ ಮರ್ದನ್ ಒಂತೆ ಮಲ್ತುದು ಕೊಡಕ್ಕೆನೆ ಮಲ್ಪುಗ ಪಂದ್ ಎನ್ನುದು ಯಾನ್ ಮಲ್ಪುವೆ ಏಪಲ. ಹ್ಯಾಪಿ ಆಟಿದ ಅಮಾವಾಸ್ಯೆ, ಹ್ಯಾಪಿ ಆಟಿದ ಅಮಾವಾಸ್ಯೆ. ಕಳಿಯೋಣ ಹೋಯ್ತು ಬಾರು. ಕೆಲಸ ತೆಲ್ ಮರಿತು ತೆಲ್ಪುಜಲು ತೆಲ್ಪುದೆ ಬರ್ಲೆ ಬರ್ಲೆ ಪಲ್ಲೆ ಪಲ್ಲೆ ಆಟಿದ ಅಮಾವಾಸ್ಯೆ ಪಲ್ಲೆ ಮೊಗಲೇನು. ಏನಾದ್ರು ಖಾರ ಆತಲ್ಲ ಸರಿ ಆತಲೆ. ಜೋಕುಲ್ ಮರ್ದು ಮರಿಯದು ನಾನು ಯಾ ಮರ್ದು ಮರೆ ಒಂದೆಂತೆ ಮಲ್ತೀನಿ ಕೊಡಕ್ಕೆನೆ ಮಲ್ತದೆ. ಹಾ ಅಂದೆ ಬಾಲೆ ಬುಲ್ಪನೆ ಖಾರ ಆತದಿ ಆತದ. ಅಬ್ಬಾ ಖಾರದ್ದು ಒಂಥರ ಅದೇ ನಾವು ಬಂದಿದ್ದಲ್ಲೇ ಒಂಥರ ಜಾಲಿ ಆಗ್ತಿಲ್ಲ ಕಾಬು ಮೆತ್ತದ ಗಂಜಿ ಮಾಡ್ಬಾರದು. ಯಾನ್ ಪರ್ನಿ ಅದ್ಮೇ ಬಕ್ಕನೆ ಮಾರೆ ನಿರ್ಮೂಲಡು ಬರ್ನಿ ನಿರ್ಮೂಲಡು ಬನ್ನಿ ಮದ್ಮೆ ಬಕ್ಕನೆ ಹೆಚ್ಚಿನ ವರ್ಷ ಅಮ್ಮನ ಪೆಡ್ತಿನ. ಪಾಲೆದ ಕೆತ್ತೆದ ಮರ್ದ್ ಎನ್ನ ಜೋಕುಲು ಇಂಚ ಪರಿಯೆರ್ ಪಂದ್ ಯಾನೆಂತ ಅಂಚ ಪರ್ತಿನಾಲೆ ಅತ್ತ್. ಯಾನ್ ಮದ್ಮೆರ್ ದುಂಬು ಅಮ್ಮನ ಕೈಟ್ ಪೆಟ್ಟ ತಿನಂದೆ ಈ ಒಂಜಿ ಮರ್ದ್ ಪರ್ತಿನಾಲತ್. ಒಂಜಿ ಒಂಜಿ ವರ್ಷಡ್ ಯಾನ್ ಮರ್ದೇ ಪರ್ತುಜಿ. ಅಮ್ಮನ ಕೈಟ್ ಪೆಟ್ಟ ತಿಂದು ಗೂಸಿದ್ ಪೂರ ಏನೇನು ಅಡಿ ಮೇಲ್ ಮಲ್ತ್ ಪರ್ದಿತ್ತೆ. ಮರ್ದ್ ಪರ್ರೆಗೆ ಒಂಥರ ಪೋಡಿಗೆ ಒಂಥರ ಒಂಜಿ ಮರ್ದ್ ಅಂಚ. ಆಂಡ ಮದ್ಮೆ ಆಯಿ ಬೊಕ್ಕ ಈ ಒಂಜಿ ಕೈಪೆ ಖಾರ ಉಂದು ಮಾತ ನಮ ಮದತ್ ಪೋಪ. ನಮ್ಮ ಜೀವನಡ್ ಜೋಕುಲು ಜವಾಬ್ದಾರಿ ಪನ್ಪಿನೇನು ನಮ ಗೆತ್ತೊಂದುಪ್ಪದೆ. ಅಂಚ ಯಾನ್ ಬೊಕ್ಕ ಮರ್ದನ್ ಪರ್ರೆ ಸುರು ಮಲ್ತಿನಿ. ಅಂಚ ಮೆತ್ತೆದ ಗಂಜಿ ಪಾಲೆದ ಕೆತ್ತೆದ ಕಷಾಯ ಹಿರಿಯಕುಲೆಗ್ ದೀದ್ ದೀಪಿನಂಚಿನ ಒಂಜಿ ಕ್ರಮ ಈ ಒಂಜಿ ಇಲ್ಲಡ್ ವರ್ಷ ದಿಂಚಿಲ ಇತ್ತುಂಡು. ಆಟಿದ ಅಮಾವಾಸ್ಯೆದ ಕಷಾಯ ಎಲ್ಲ ಪರ್ದಾಂಡ್, ಮೆತ್ತದ ಗಂಜಿಲ್ ತಯಾರಾಂಡ್. ಜೋಕುಲು ತಿನ್ನೊಂದುಲ್ಲೆರ್ ಶಾಲೆ ಬಿದ್ದಾಡ್ ತಂದು ಯಾನ್ ತಿನ್ನೋಡು ಬಾಜನ ಪೂರ ವಾ ಬೇಲೆ ಮಲ್ತನಲ್ಲ ಒಂದೊಂಜಿ ಎಕ್ಸ್ಟ್ರಾ ಬೇಲೆ ಇತ್ತೆ. ನೀರ್ದ ಬಾಟ್ಲು ಬೊಕ್ಕ ಜೋಕುಲು ಟಿಫಿನ್ ಪೂರ ರೆಡಿ ಮಾಡ್ಬೋದು. ಜೋಕುಲಿಗೆ ಮಧ್ಯಾಹ್ನ ಗಂಜಿ ಮೆತ್ತದ ಗಂಜಿ ಉಂಡು, ಅವೇನೆ ಪಾಡ್ಗ ಪಾಡ್ಲೆ ಅಮ್ಮ ಅಂದಿರು, ಅವೇನೆ ಪಾಡು. ಬೊಕ್ಕ ಇತ್ತೆ ರೈಸ್ ಬೇಯೊಂದಿತ್ತು, ಲೇಟ್ ಆಂಡ್. ರೈಸ್ಲ ಬೇಯೋದು ಕೈಪುಲ ಮಲ್ಕೊಡಿತ್ತೆ ಟೈಮುಲ ಅಂಡಿ ಏನ ಮಲ್ಕೊಂಡು ಗೊತ್ತಾಂಜಿ ವೈಟ್ ರೈಸ್ ತಿಂತೀನಿ. ಐಕೆ ಅನ್ ಮೆತ್ತದ ಗಂಜಿನೆ ಪಾಡುವೆ ಬಂದು ಜೋಕುಲೆಗ್. ಈಗ ಅವನು ಬುಲಂದರಿನ ಪಾಡ್ದಾರೆ ಅವು ಸ್ಟೇಜ್ಗೆ. ವಾ ಒಕದಾದಗೆ ಕಾಲ ಅವೇನೆ ಪಾಡುಡಿಗೆನಾ? ಅದು ಕಾಲ. ಅಯ್ಯ, ಒಂದು ಒಂದು ಬ್ಯಾಗ್ ನೀರ್ದ ಬಾಟ್ಲಿ ಅಂತಲ್ಲ ಪೋತು. ಅಂದಿತ್ತೇನು ಉಪ್ಪುಲ ಬೈದು ಜತ ಮಾರಿದ್ದು. 20 ರುಪೀಸ್ ಕೊರ್ಪೆ ಶಾಲೆ ವನಸಿಗೆ ತಲ್ಲ. ಏದು ವನಸಿಗೆ? ಹಾಂ, 20 ಅಂದ. 20 ರುಪೀಸ್ ಕೊರ್ಪೆ ಈ ಶಾಲೆ ವನಸಿಗೆ ತಂದೆ. ಬೊಕ ಅಕ್ಕ ಅಕ್ಕ ಮೆತ್ತದ ಗಂಜಿ ತಿಂತೀರಿ. ಓ ಎಪ್ಪಲ್ ಬಸಲ್ಲ ಆಯ್ ಒಂಜಿ ಎಪ್ಪಲ್ಲ ತಿನ್ ಪೂಜೆ ಮಾಡಿದ್ದೆ. ನಿಕ್ ಸ್ನ್ಯಾಕ್ಸ್ಗು ಮೆತ್ತದ ಗಂಜಿ ಪಾಡ್ವೆ. ಅವೇ ಎಪ್ಪಲ್ ತಿನ್ ಪೂಜೆ ತಾ ಬೊಕ ಪೋಲು ಒರಿಯ ಗೊಂಜಿ ಆಂಡ ಒರಿಯ ಗೊಂಜಿ ಆಪುಜಿ. ನೀರ್ದ ಬಾಟ್ಲಿ, ನೀರ್ದ ಬಾಟ್ಲಿ ಉಂಡು. ಎಲ್ಲ ಮಧ್ಯಾಹ್ನ ಐನೂರು ಪೋಪೆ ಆಯ್ತು ಕೂಚು ನಿಮಗೆ. ಈ ಒನಸ್ಸಿಗೆ ಕೊರ ಈಗ ಪ್ಲೇಟ್ ನಮ್ಮ ಬಂದದ ನಮ್ಮನೆ ಬತ್ತೋಡು ಅವು ಕೊಡ್ತಿದ್ದೀರಾ? ಅಲ್ಲಿ ಪ್ಲೇಟ್ ಉಂಟು. ಯಾನು ಈ ಆಯ್ತಾ ಪ್ಲೇಟ್ ವಾಸ ಇರ್ತೀನಿ. ಪ್ಲೇಟ್ ಅವಳು ಕೊಡ್ತಾರಾ? ಅದಾಗ ಎಲ್ ಕೆ ಜಿ ರೂಪಾಯಿ ಈ ಪ್ಲೇಟ್ ವಾಸನ್ ಪೋಂತ. I never thought I'd fly over my own state. Something about those city lights were calling out my name. Now, mama, don't you cry. You know there'll come a day where I come visit. ತೂಲೆ ಮೂಲ ದುವಿ ಆಟಿದ ಅಮಾಸೆದ ಕಷಾಯ ಪೂರ ಪರ್ದು ಮೆತ್ತದ ಗಂಜಿ ತಿಂದು ಶಾಲೆ ಬಿದ್ದಾಡ್ನಿ ಅದು ದುವಿ ಪಲ್ಲೆ. ಹ್ಯಾಪಿ ಆಟಿದ ಅಮಾವಾಸ್ಯೆ ಅಂದು. ಹ್ಯಾಪಿ ಆಗ್ತೈತ ಅಮ್ಮ ಸಾವ. ಒಂದು ಫಸ್ಟ್ ಟೈಮ್ ಗೆನ್ಯ ಅಮಾಸವೆ ಅಮಾಸ್ಯೆ. ಅಮ್ಮ. ಅಮಾವಾಸ್ಯೆ. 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 ಹ್ಯಾಪಿ ಆಗ್ತದ ಸಮ ಸಮಾವಾಸ್ಯೆ. ಹಾಂ ಹಾಂ ಒಂದೆಂದು ಓಡು ಒಂದು ಒಂದು ಪೂರ ಚೇಂಜ್ ಆಗ್ತದೆ. ಆಯ್ ಅಮಾಸೆ ಆಂಡಲ್ಲ ಪಂಡಿ ಅಮಾಸೆ ಆಸೆ ಏನನ ಪಂಡಿ ಮೊಲ ಅಮ್ಮ ಅಮ್ಮ ಸಮೋಸೆ ಪನ್ಪೋಲು ಸಮೋಸೆಗೆ ತೊಲೆ ಮೆಂತೆದ ಗಂಜಿ. ಕ್ಲಾಸ್ ಬರಬಿದ್ದಾಡೋದುಂಡೆ ಅಂತೆ ಅರ್ಜೆಂಟ್ ದಾಯಪಣ್ಣಗ ಲೇಟ್ ಆದ ಇಲ್ಲದ ಬೇಲೆ ಪೂರ ಟೈಮ್ ಆಂಡ್ ಟೈಮ್ ಆಯ್ನ ಗೊತ್ತೇ ಬರ್ಸದ ಬಂದಿದ್ದ. Calling out my name. Now, mama, don't you cry. You know there'll come a day where I come visit you at home. And if I never stay, the same old worn out welcome sign, the population getting by. Crossing that county line brings back. ಪೊಣ್ಣುಲು ಏತೇ ಶೋಕು ರೆಡಿ ಆವಡು, ಏತು ಶೋಕು ರೆಡಿ ಆಂಡಲ ಲಕ್ಷಣವಾದ ತೋಜುಜೆರ್. ಅವೆಂಚ ಪನ್ನಗ ಈ ಒಂಜಿ ಗಂಧ ಉಂಡುತ್ತಲೆ ಒಂದು ಪಾಂಡ ಮಾತ್ರ ಆ ಒಂಜಿ ಪೊಣ್ಣು ಲಕ್ಷಣವಾದ ತೋಜರೆ ಸಾಧ್ಯ. ಅಂಚ ಮಾತ ಪೊಣ್ಣುಲ ಲಕ್ಷಣವಾದ ತೋಜೋಡಾಂಡ ಇಂಚ ಒಂಜಿ ಗಂಧ ಪಾಡೋಡು. ಅದಗ ಪಿದಾಡ್ಬೆ ಟೈಮ್ ಉಂಡು ಮರ್ಷಿ ಯಾನ್ ಮೇಲ ಕಟನ್ ಕುಲ್ತೆ ಮುಲ್ಲು ಲಾಗುಡು ಕೇನಿಗಲೆಗ್ ಬೊಕ್ಕ ತಿಕ್ವೆ. ಬೊಕ್ಕ ಕ್ಲಾಸ್ ಬೋದು ಇಲ್ಲ ಬತ್ತಿ ಬೊಕ್ಕ ತಿಕ್ವೆ ದೇವ್ರ ಅದು. But wait and watch. Back to good old days with the same old station on the side of that homegrown 2-lane paradise, watching that midnight sky. ಬರ್ಸೆ ಅಂತೂ ಇನಿ ಆಟಿದ ಅಮಾಸೆ ಅಂದು ಬರ್ ಬರ್ಸೆ ಸಮ ಬರ್ಪುನ ದಾನೆ ದೇವ್ರು ಬರ್ಸ ಬರೋಣ ಅಂಚಾದ ರೈನ್ ಕೋಟ್ ಪಾಡ್ದು ಬುಡಿ. ತುಳುವೆರೆಗ್ ಆಪಿನಿ ಆಟಿದ ಅಮಾಸೆ. ಕೈಪೆ ಪರ್ದು, ಕೈಪೆದ ಕಷಾಯ ಪರ್ದು ಆನಿದ ದಿನ ಅಗಲೆಗು ಎಂತಿದ ಗಂಜಿ ಚೀಪೆ ತಿನ್ನೊಂದು ಆನಿ ಗುಂಜಿ ತುಳುವೆರ್ನ ಪರ್ಬ ಆಟಿದ ಅಮಾವಾಸ್ಯೆ ಅವೆಡ್ ಬೊಕ್ಕ ನಾಗರ ಪಂಚಮಿ. ಅಂಚ ಸುರುಕು ಒಂಜಿ ಕೈಪೆ ಪರ್ದು ಬೊಕ್ಕ ಚೀಪೆ ತಿನ್ಪಿನ ಒಂಜಿ ತುಳುವೆರ್ನ ಒಂಜಿ ದುಂಬು ಗುಂಚಿ ಮಲ್ತೊಂದು ಅಂಚಿನ ಒಂಜಿ ಸಂಸ್ಕೃತಿ. ಅಂಚ ಪಿದಾಡುವೆ ಬೊಕ್ಕ ಪಾತೆರೆಡ್ ಜಾಸ್ತಿ ಪಾತೆರೊಂದು ವರ್ಷ ಆವತ್ತು ಗಾಳಿ ಬರೊಂದುಂಡು. ಬಾಯ್ ಚಾಲ ಬಾಯ್ ಕನದಿರು ಫ್ರೆಶ್ ಬಂಗುಡೆ ಓಡದ ಫ್ರೆಶ್ ಬಂಗುಡೆ ಭಾರಿ ಶೈನಿಂಗ್ ಶೈನಿಂಗ್ ಉಂಡು, ಪರಿಮಳಲ ಉಂಡು ಲಾಯ್ಕ್. ಒಲ್ತುರ್ದು ಕನದಿರಿ ಕಿನ್ನಿಗೊಳ್ಳಿರ್ದ ಒಂದು ಏತ ಪರಿಮಳ ಉಂಡು ಪಂಡ ಒಂದು ಪರಿಮಳ ಕೈಟ್ ಪರಿಮಳ ಪೋನಿಜ್ಜಿ. ಒಂಥರ ಫ್ರೆಶ್ ಬಂಗುಡೆ ಶೈನಿಂಗ್ ಒಂದು ಶೈನಿಂಗ್ ಇಡ ಬತ್ತವೆ. ಫ್ರೆಶ್ ಮೀನು ಉಂಡು. ಅಂಚ ಕನದೆರ್ ಬೊಕ ಲಾಟ್ ಪೋಟು ಮೀನಾನ ಕನಪುಜೆರ್. ಎಡ್ಡೆತ್ತಿನೇಕೆ ಕನತೆ ತೆತ್ತಿನ ಇಟ್ಟು ಮೀನ್ದ ಒಂದು ಯಾನೆ ಮಲ್ತೀನಿ ಮಲ್ತು ಕನದಿನ ಒಂದು ಯಾನೆ ಮಲ್ತೀನಿ. ಮೀನು ತಿನ್ಪಿನಿ ಹಿಡ್ದು ಮೀನು ಮಲ್ಪುನಾಗನೇ ಒಂಥರ ಖುಷಿ ಜಾಸ್ತಿ. ಕನ್ನಡಿ ಅಂಕಲ್ ಅರೆಪು ಕಡೆ ಒಂದುಲ್ಲೇರು ಅರೆಪು ಸಣ್ಣ ಮೀನ್ದ ಮೀನ್ದ ಅರೆಪು ಕಂಡನಿ ಸಣ್ಣ ಮಲ್ತೀನಿ. ಎಂಕೊಂಚೂರು ಎಕಡೆ ಮಂಡೆ ಶೆಡ್ಪುನ ಇತ್ತನು ಚೂರು ಅತ್ತು ಮಸ್ತ್ ಇತ್ತನು. ಒನ್ ಸೈಡ್ ಮಂಡೆ ಶೆಡ್ಪುನ ಇಂಚ ಫುಲ್ಲು ಮೈಗ್ರೇನ್. ಅಂಚ ಮಧ್ಯಾಹ್ನಡ್ ಇರಡ ಬಾತಿರ್ನತ್ತು ವ್ಲಾಗ್ಡ್. ಅಂಚ ಮಧ್ಯಾಹ್ನಡ್ ಬತ್ತದು ಹೊರ ವನಸ್ ಮಲ್ತದು ಕುಡ ಜೆತ್ತಿನೆ ಆನೆ ಎಂಕ್ ದಾಲ ಪಂಡ ದಾಲ ತಿರೋಯ್ತುಜಿ. ಅಂಚ ಮೇರ್ ಬರ್ನಾಗ ಉಂಡತಿ ಈ ಒಂಜಿ ಮೀನು ಕನತಿರು ಪಂಡೆರಿ ಮೀನು ತೂಲ ಆಯ್ಡ್ ಬೊಕ ಹುಷಾರಾಪು ಪಂಡೆ. ಮೀನ್ ತೂದು ಮೀನ್ದ ಪರಿಮಳಗೆ ತುನಿ ಬೊಕ ಸಡನ್ಲಿ ಎನ್ನ ಒಂಜಿ ಮಂಡೆ ಒನ್ ಸೈಡ್ ಶೆಡ್ಪುನ ಉಂಡುದುಲೆ ತರ ಕಮ್ಮಿ ಆಂಡ ಒಂಥರ ತೆರಫಿ ತೆರಫಿ ಪನ್ಪಿರದೆ ಅಂಚ ಆಂಡ್ ಎಂಕ್. ಅಂಚ ಮೀನ್ದ ಒಂದೊಂಥರ ಪರಿಮಳಗೆ ತೊಂದು ಒಂಥರ ಥೆರಪಿ ಆದ್ ಒಂದು ಸೈಡ್ ಶೆಡ್ಪುನ ಮೈಗ್ರೇನ್ ಸ್ಟಾಪ್ ಆಂಡ್. ಅಂಚ ಇತ್ತೆ ತೆಲ್ತೊಂದು ವ್ಲಾಗ್ ಮಲ್ಪುಗ ಬಂದೆನ್ಯೆ. ಅಂಚ ವ್ಲಾಗ್ ಸ್ಟಾರ್ಟ್ ಮಲ್ತೀನಿ. ಮೀನ್ದ ಅರೆಪು ಮಾತ ಮೇರ್ ಕಡೆದು ಮಾತ ಕೊರಿಯರ್. ಇತ್ತೆ ಮೀನ್ ಸಾರುಗು ಕೊತ್ಪಾರ ದೀವೊಡಿತ್ತೆ ಬಿಸಲೆಡ್. ಯಾನ್ ಇನಿ ಇತ್ತಿನ ಕಂಡೀಷನ್ ಯಾನ್ ಇನ್ ಲಕ್ಕೊಂದು ಎನ್ನುದಿಜ್ಜಿ. ದಾಯೆ ಪನ್ನಗ ಎಂಕು ಮೈಗ್ರೇನ್ ಆತ್ ಒಂಜಿ ಡಿಫಿಕಲ್ಟ್ ಆದ್ ಬರ್ಪುಂಡು. ಎಂಕ್ ಅದಗ ಲಕ್ಕುದು ಕುಲ್ಲರೆಗ್ಲ ಆಪುಜಿ, ಕಣ್ಣು ಒಂಥರ ಒಂಥರ ಆಪುಂಡು. ಒಂಜಿ ಮೈಗ್ರೇನ್ ಪ್ರಾಬ್ಲಮ್ ಜಾಸ್ತಿ ಆದ್ ಬರ್ಪಿನಿ ಸ್ಟ್ರೆಸ್ ಆಂಡ. ಅಂಚಾದ್ ಎಂಕ್ ಒರ ಸ್ಟ್ರೆಸ್ ಜಾಸ್ತಿ ಆದಿಪ್ಪುಂಡನ ಕಾಂಡೆ ಮಾತ ಬೇಗ ಲಕ್ಕೆ ಅಂಚಾದ್ ಸ್ಟ್ರೆಸ್ ಪೂರ ಆಪುಂಡತೆ ನಮ ಪಿದಯಿ ಪೂರ ಪೋನಗ. ಅಂಚ ಯಾನ್ ಎನ್ನುದಿಜ್ಜಿ. ಬೊಕ ಮೇರ್ ಪಂಡೆರ್ ಮೀನುನ್ ಫ್ರೈಕೆ ಪಾಡ್ಗ ಅಂದ್. ಯಾನ್ ಪಂಡ ಮೀನ್ ಫ್ರೈ ಬೊಡ್ಚಿ, ಫ್ರೆಶ್ ಮೀನ್ ಏಪಲ ನಮ ಸಾರ್ ಮಲ್ತ್ ತಿಂಡನೆ ಮಸ್ತ್ ರುಚಿ ಅಂದ್. ಅಂಚ ಕಡೆಕ್ಲ ಮೀನುನು ಫ್ರೈ ಸಾರೆ ಮಲ್ತಿನಿ, ಫ್ರೈ ಮಲ್ತಿಜಿ. But not me, not me. Ooh, they say slow down, son, take your time. But I was born running every stop sign. Sky is the limit, no chance to hold. Sky is the limit, I'm breaking the mold. Sky. ಮೀನ್ದ ಸಾರ್ಲ ತಯಾರಾಂಡ್, ಬೊಲಂತರ್ದ ನುಪ್ಪುಲ ತಯಾರಾಂಡ್. ಇನಿತ ಒಂಜಿ ವನಸ್ದ ಸ್ಪೆಷಲ್ ಬೊಲಂತರಿ ನುಪ್ಪು ಬೊಕ ಬಂಗುಡೆ ಮೀನ್ ಸಾರು. ಎನ್ನ ವಿಡಿಯೋ ಇನಿತ ತೂದು ನಿಕುಲು ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಸೊಲ್ಮೆಲು. Thank you for watching. Next ವಿಡಿಯೋದೊಟ್ಟು ಬರ್ಪೆ. ಅದ ಮುಟ್ಟ ಮಾತೆರೆಗ್ಲ take care, bye bye.